ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಇನ್ನಿ ಒಂಜಿ ಹೊಸ ರೀತಿದ ಕಂಟೆಂಟ್ ಅಂತ ಪನೊಲಿ ನಮ್ಮೊಂಜಿ ಜರ್ಮನಿ ಟೆಕ್ನಾಲಜಿನಿ ಯೂಸ್ ಮಾಡ್ತದ್ದು ಒಂಜಿ ನಮ್ಮ ನೀರು ಬೋರ್ವೆಲ್ಗೆ ನೀರು ತೂಪಿನಂಚಿನ ಒಂಜಿ ಕ್ರಮ ಐನ್ ನಮಕ್ ತೆರಿಪಾಯರುಳ್ಳರು ನಮ್ಮ ದೈಗೋಲಿ ಪ್ರದೇಶದ ಒಂಜಿ ನಿವಾಸಿ ಎಂಕಲ್ನ ಆತ್ಮೀಯರು ಐತ ಬಗ್ಗೆ ದಾದಾನ್ ನಂಗೆ ಪಂದು ಕೊರ್ಪೇರು ಆರ್ಡನೆ ಕೇನ್ಗ. ನಮಸ್ತೆ. ನಮಸ್ತೆ. ಇರ್ನ ಪುದರ್ ಯೋಗೀಶ್, ಧನಲಕ್ಷ್ಮಿ ಬೋರ್ವೆಲ್ಸ್ ಆ್ಯಂಡ್ ವಾಟರ್ ಡಿಟೆಕ್ಟರ್ ದೈಗೋಲಿ. ಯೋಗೀಶ್ ಅಣ್ಣ ಈರು ಇತ್ತೆ ಏತ್ ಸಮಯದಿಂಚ ಈ ಬೋರ್ವೆಲ್ದ ವರ್ಕ್ ಮಲ್ತೊಂದುಲ್ಲಾರು? ನಾನು ಸ್ಟಾರ್ಟಿಂಗ್ ಒಂಜಿ 2-3 ವರ್ಷ ಇಂಚ ಗಾಡಿ ಏಜೆಂಟ್ ಅದು ಕುಣವಂತೆ ಗಾಡಿ ಅರೇಂಜ್ ಮಂತಂತೆ ಐದು ಬುಕ್ಕ ರೀಸೆಂಟ್ ಇತ್ತೆ 8 ವರ್ಷದಿಂಚ ಈ ಟೆಕ್ನಾಲಜಿ ಪರ್ಚೇಸ್ ಮಂತೆ 8 ವರ್ಷ ಸ್ಟಾರ್ಟಿಂಗ್ ಪರ್ಚೇಸ್ ಮನ್ಪುಣಗ ಎಂಕ್ ಒಂಜಿ ಆಧುನಿಕ ವಿಧಾನದ ಒಂಜಿ ಪಾಯಿಂಟ್ ತೂಕ ಅಂದಾಂಡು ಪಂಡ ಈ ಟ್ರೆಡಿಷನಲ್ ಮೆಥಡ್ ಒಂದು ಉಪ್ಪೇರು ಪೂರ ಅಂಚಾನ ಒಂಜಿ ಹೊಸ ಟೆಕ್ನಾಲಜಿ ಪಾಯಿಂಟ್ ಮನ್ಪುಗ ಅನ್ಪುಣ ಒಂಜಿ ಭಾವನೆ ಬರ್ತಂಡು ಅಂಚಾದ ಒಂಜಿ ಟೆಕ್ನಾಲಜಿ ಪರ್ಚೇಸ್ ಮಂತೆ ಆ ಟೆಕ್ನಾಲಜಿ ಹೆಚ್ಚಿನ ಸಕ್ಸಸ್ ಆಂಡು ಪಾಯಿಂಟ್. ಸ್ಟಾರ್ಟಿಂಗ್ ಒಂಚೂರು ಅಕ್ಲು ಟ್ರೈನಿಂಗ್ ಕೊರ್ದಿತ್ತೀರಿ, ಟ್ರೈನಿಂಗ್ ಕೊರ್ನ ಅಕ್ಲು ಒಂಜಿ 30% ಟ್ರೈನಿಂಗ್ ಕೊರ್ಪೇರು, ಬಾಕಿ ನಮ್ಮ ಟೆಕ್ನಾಲಜಿ ಕರ್ಪಡೋತ್ರಿ. ಟೆಕ್ನಾಲಜಿ ಕೈಟಿತ್ತದ ಪ್ರಯೋಜನ ಇಜ್ಜಿ ಐತ ಬಗ್ಗೆ ನಮಕ್ ಫುಲ್ ಮಾಹಿತಿ ದೆಪ್ಪೋಡು. ಅವು ಎಂಚ ಒಂಜಿ ಸ್ಥಳದ್ದು ಒಂಜಿ ಸ್ಥಳಕ್ಕೆ ಬೇತೆ ಬೇತೆ ರೀತಿಡು ವರ್ತನೆ ಮಂತೊಂದು ಉಪ್ಪುಂಡು. ಅವಾಗ ನಮಕ್ ಆ ಸ್ಥಳಟ್ ಎಂಚ ಉಂಡು, ಆ ನೀರ್ದ ಲೈನ್ ಎಂಚ ಉಂಡು, ಆ ಲೈನ್ ನಮ್ಮ ಕರೆಕ್ಟಾದ ಪತ್ತೆ ಹಚ್ಚೋಡಪ್ಪುಂಡು. ಬೊಕ್ಕ 2-3 ಗ್ಯಾಪ್ ದಲ್ಪ ಪಾಯಿಂಟ್ ಕೊರಡಪ್ಪುಂಡು. ಓಕೆ, ಇತ್ತ ಟೆಕ್ನಾಲಜಿಂದ ಪಂಡರತೆ ಒಂದು ಇತ್ತ ಒಲ್ತ ಟೆಕ್ನಾಲಜಿ ಒಂದು ಜರ್ಮನ್ ಟೆಕ್ನಾಲಜಿ ಒಂಜಿ ಎಂಕ ಯಾನ್ ಒಟ್ಟು 4 ಐಟಮ್ ಉಂಡು. 4 ಐಟಮ್ಡು 3 ಟೆಕ್ನಾಲಜಿ ಒಂಜಿ ಟೂಲ್ಸ್. ಈ ಮೈನ್ ಆದ ಜರ್ಮನ್ ಟೆಕ್ನಾಲಜಿ ಪ್ರೆಸ್ ರಿಸಲ್ಟ್ ಪನ್ಪುನ ಟೆಕ್ನಾಲಜಿ ಬೊಕ್ಕ 2 ಒಂಜಿ ಡೆಪ್ತ್ ಅವು ಬೇತೆ ಬೇತೆ ವಿಧಾನಗ ಯೂಸ್ ಆಪುಂಡು. ಒಂಜಿ ನೀರ್ದ ಚಲನೆ ತೀಯರೆ ವಾ ಏರಿಯಾರ್ದು ವಾ ಏರಿಯಾಗ ನೀರು ಶಿಫ್ಟ್ ಆವೊಂದುಂಡು. ಬುಕ್ಕೊಂಜಿ ಏತ್ ಗ್ಯಾಪ್ಸ್ ಉಂಡು ಒಂದು ಬುಕ್ಕ ಭೂಮಿಯ ವಿತ್ ಕಲ್ಲದ ಉಳೈ ಪ್ಯಾಸ್ಚರ್ಸ್ ಉಪ್ಪುಡು. ಈ ಪ್ಯಾಸ್ಚರ್ ಹೆಚ್ಚೆತ್ತಿನ ಜಾಗೆಟ್ ನಾವು ಪಾಯಿಂಟ್ ಕೊರಡಾಪುಂಡು. ಅಲ್ಪ 2-3 ಗ್ಯಾಪ್ ಉಪ್ಪುಡು ಆಡೆಗೆ ನಾವು ಪಾಯಿಂಟ್ ಮನ್ಪೊಡಾಪುಂಡು. ಅಂಚೆ ಒಂಜಿ ಪ್ಯಾಸ್ಚರ್ ತುಪ್ಪುನ ಬುಕ್ಕೊಂಜಿ ಡೆಪ್ತ್ ತುಪ್ಪುನ ನೀರು ಏತ್ ಆಲಡು ಉಂಡು ಒಂದು ಅಂಚ 2-3 ವಿಧಾನಗವು ಯೂಸ್ ಆಪುನ ಮೆಥಡ್. ಅಂಚ ಬೇತೆ ಬೇತೆ ವಿಧಾನಗ ಯೂಸ್ ಆಯ್ರೆ ಬೇತೆ ಬೇತೆ ಮೆಷಿನ್ ಯೂಸ್ ಮಂತೊಂದು. 3 ಡಿವೈಸ್ ಒಂಜಿ ಟೂಲ್ಸ್ ಇತ್ತ ಈರ್ ಟೋಟಲ್ ಅದು ಈ ಡಿವೈಸ್ ಯೂಸ್ ಮಾಡ್ತದೆ ಏತ್ ಪಾಯಿಂಟಿಂಗ್ ಮಾಡ್ತಾರೆ? ಪಾಯಿಂಟ್ ಅಂದಾಜಿ ಪಾಯಿಂಟ್ ಲೆಕ್ಕದೀತಿ ಜನ ಸುಮಾರು ಪಾಯಿಂಟ್ ಮಂತೆ ಒಂಜಿ 400 ಎಬವ್ ಅವು. ಇತ್ತ ನಿಕ್ಲು ಇಂಚ ಬೋರ್ವೆಲ್ ಪಾಡ್ವರತೆ ಐಕ್ ನಿಕ್ಲು 100% ಗ್ಯಾರಂಟಿ ಕೊರ್ಪಾರ? 100% ಗ್ಯಾರಂಟಿ ಕೊರ್ಪುಜಿ. 100% ಕೊರ್ಪುನ ಟೆಕ್ನಾಲಜಿ ಓಲ್ ಅಜ್ಜಿ ಇಡೀ ವರ್ಲ್ಡ್ ಇಜ್ಜಿ 100%. 90% ಕೊರ್ಪು ಇತ್ತೆ ಕಂಪನಿ ಕೊಡ್ತಲ್ಲ 90%. ಅಕಲ ಕೊರೋನಾಗಳ ಪನ್ಪೇರು 90% ರೈತರಿಗೆ ಕೊರುಡು. 100% ಟೆಕ್ನಾಲಜಿ ಈತನೇಟ ಓಲ್ ಅಜ್ಜಿ ಪಂಡ ಸಕ್ಸಸ್ ಕೆಲವು ಫೈಲರ್ ಆಪುಂಡು ಕೆಲವು ವಿಷಯ ಅಂಡಿತ ಈ ರೀತಿ ಮಂತ್ ಇರೆಗ್ ಆಲ್ಮೋಸ್ಟ್ ಓಕೆ ಆತನು. ಈತ ಮಂತ್ ನೆಟ್ ಎಂಕ್ ಕೆಲವು ಸೀಸನ್ 100% ರಿಸಲ್ಟ್ ತಿಕ್ಕೊಂಡು ಕೆಲವು ಸೀಸನ್ ನಮ್ಮ ಪನ್ನಾತ್ ಒಂಚೂರು ನೀರು ಕಡಿಮೆ ಬತ್ತನ ಅಳಪುಂಡು. 100% ತಿಕ್ಕಂಡಲ್ಲ ಎಂಕ್ಲು ಕಸ್ಟಮರ್ಗೆ ಕೊರ್ಪುಜಿ 100%. 97 ಒಂಜೊಂಜಿ ಸೀಸನ್ ತಿಕ್ಕೊಂಡು 95 ತಿಕ್ಕೊಂಡು 90 ಎಬವ್ ತಿಕ್ಕೊಂಡು ನಾರ್ಮಲ್ ಅದು. ನಮಸ್ತೆ. ನಮಸ್ತೆ. ಇರ್ನ ಪುದರ್ ವೆಂಕಪ್ಪ ಸಾಲ್ಯಾನ್ ಅಂದು ಊರ್ದ ಪುದರ್ ನಡುಮನೆ ಎಂಗಳ ತರವಾಡಿ ಇಲ್ಲದ ಎನ್ನ ಅಪ್ಪ ಅಮ್ಮನ ಜಾಗ ಅಂದು ಅಂಚೆಂಗಳು ಒಂಜಿ ಬೋರ್ ಪಾಡಿ ಎಂಗಳು. ವೆಂಕಪ್ಪಣ್ಣ ನಂಕಿತ್ತೆ ಏತ್ ಫೀಟ್ ನೀರು ತಿಕ್ಕಂಡು ಒಂಜಿ 150 ಒಂಜಿ ಎಲ್ಲ ಒಂಜಿ ಗ್ಯಾಪ್ ಬೈದುಂಡು. ಐದು ಪಕ್ಕ 300 ಫೀಟ್ ಒಂಜಿ 3 ಇಂಚದ ನೀರು ಎಂಗ್ಲಿಗೆ ಬತ್ತು ತಿಕ್ಕಂಡು ಎಂಗ್ಲಿಗೆ ಐದು ಕೊಂಚ 400 ಫೀಟ್ ಮಟ್ಟ ಎಂಗ್ಲು ತಾರ್ತಾ ಎಂಗ್ಲು ಚೆನ್ನಾಗಿ ಎಡ್ಡೆ ತೊಂದರೆ ಪಕ್ಕ ಮನದಲ್ಲಿ ಬತ್ತು ತೂನಾಗ ಮೇಲ್ಡೆ ನೀರು ಉಂಡು ಕೈಗೆ ಎಕ್ಕೊಂತು ಎಂಗ್ಲಿ ಪಾಟೆ ನೀರು ತೆತ್ತೊಂತ ಎಂಗ್ಲು ಅಂಚನೆ ಎಂಗ್ಲಿ ಭಾರಿ ಖುಷಿ ಆಂಡ ಒಂಜಿ ನೀರ್ದ ಒಂಜಿ ವ್ಯವಸ್ಥೆ ತೂನಾಗ ಅಂಚನೆ ನೀರು ತೂಯಿನಾರು ನಮ್ಮ ಯೋಗೀಸ್ ನಮ್ಮ ಕುಡ್ಲಮ್ಮವರು. ಪಾಯಿಂಟಿಂಗ್ ಪಾಯಿಂಟ್ ಆದ ಒಂಜಿ ವಾರ ಕರಿಂಡು ಒಂಜಿ ವಾರ ಕರಿಂಡು ಬೋರ್ ಬಾರ್ದು ಒಂಜಿ ವಾರ ಕರಿಂಡು ಅಂದು ತೂದು 20 ತಾರೀಕು ಎಂಗ್ಳು ತೂ ಪಾಯಿಂಟ್ ಬೊಕ್ಕ 28 ಕದ ಎಂಗ್ ಬೋರ್ ಬಾಡ್ಯ ಕಡೆ ಬಂಡೇರು ಒಂದೊಂಜಿ ಹೊಸ ರೀತಿದ ಟೆಕ್ನಾಲಜಿನ ಮುಲ್ಪ ಯೂಸ್ ಮಾಡ್ತೀರ ಅವಾಗ ಐತ ಬಗ್ಗೆ ಈರೆಗ್ ಐತ ಅಭಿಪ್ರಾಯ ಎಂಚಿನ ಇತ್ತೆ ಅಭಿಪ್ರಾಯತೆ ಅವು ನಮಕ್ ಆತ ಐತ ವಿಷಯ ಗೊತ್ತುದ್ದಿ ನಾನು ಇನ್ನು ಮತ್ತು ವಿಚಾರಣೆ ಮಾಡ್ತೀವಿ ನಮ್ಮ ಮಕ್ಕಳು ಏನು ಟೆಕ್ನಾಲಜಿ ಮನಸ್ಸು ತೋಡತ್ತೆ
వెంచిన అయితే పడ్డది ಈರೆಗೆ ನೀರು ತಿಕ್ಕನಂದೆ ಎನ್ನ ಮಟ್ಟಿಗೆ ಹಿಂಗೆ ಭಾರಿ ಖುಷಿ ಆದ ನಾವು ನೀರು ತೆಗಿನ ಮಟ್ಟಿಗೆ ಎಲ್ಲ ಪುತ್ತಾರು ಉದಯ ಬಂದು ಮೂಳು ಎನ್ಕಪ್ಪನ ಇಳಿದ ಕೈತಲ್ಲ ಇಲ್ಲಿ ಅಂಚ ಬೋರ್ ಪಾಡ್ನಾಗ ಮೂಳುತ್ತೆ ಅಂಚ ನೀರು 150 ಫೀಟ್ ತಿಕ್ಕೊಂದು ಮಂತೇರು ಅಂಚ 150 ಫೀಟ್ ತಿಕ್ಕದೀನಿ ಬೊಕ್ಕ 300 ಫೀಟ್ ಅನ್ನಾಗ 4 ಇಂಚ್ ನೀರು ತಿಕ್ಕದೀನಿ ಅಂಚ ಒಂದು ಬೋರ್ ಪಾಯಿಂಟ್ ತಿನ್ನಾರ ನಮ್ಮ ಮುಳ್ತಾರೆ ಯೋಗೀಶ್ವರ ಅಂಗಡಿ ಆರ್ನ ಪ್ರೋತ್ಸಾಹ ವಿಧಾನಡು ಪಾಯಿಂಟ್ ತೂತಾನೆ ಅಂಚ ಎಡ್ಡೆ ನೀರು ತಿಕ್ಕದೀನಿ ಅಣ್ಣ ಇರು ಬೋರ್ ಆನಾಗ ಬರೋ ಮೂಲೆ ಎತ್ತಾರ ಮೂಲೆ ಎತ್ತಾರ ನೀರು ತಿಕ್ಕನ ನೀರು ತಿಕ್ಕದೀನಿ ಎಡ್ಡೆ ನೀರು ಅದೇ ನೀರು ತಿಕ್ಕನ ಬೊಕ್ಕ ಇರು ಪಂಪು ಜಪ್ಪನಾಗ ಪಂಪು ಜಪ್ಪನಾಗ ಯೋಗೀಶ್ವರ ಪಂಡೇರು ಬರಿಯರು ಅಂಚಾನ ಬತ್ತದ ಎಂಕ್ಲು ತೆತ್ತದು ತೂಣಾಗ ನೀರು ಪಾಟ ಹಿಡಿದು ಕೈಟ್ ದಪ್ಪರ ಅಂತ ನೀರು ಕೈಟ್ ದೆತ್ತದ ಬೊಕ್ಕ ಪಂಪು ಜಪ್ಪಡನೆಲ್ಲ ನೀರು ತಮ್ಮೆಲ್ದು ಪೋಂತು ಅದೇ ಎಡ್ಡೆ ನೀರು ತಿಕ್ಕದ ಈ ವಾಟಾರಡು ಈ ನೀರು ತಿಕ್ಕನ ಇರಗೊಂಜಿ ಎಂಚ ಆಯ್ತಾ ಅಭಿಪ್ರಾಯ ಅಂಡ ಮೂಲು ಎಲ್ಲ ಮಲ್ಲ ನೀರು ಎರಕಲ ತಿಕ್ಕೀಜಿ ಅಣ್ಣ ಮೂಲು ಎಡ್ಡೆ ನೀರು ತೊಂದರೆ ಬಾರಿ ಖುಷಿ ಆತ ಎಡ್ಡೆ ನೀರು ತಿಕ್ಕದ ಇತ್ತೆ ಈ ಕೆಲವು ಬೋರ್ವೆಲ್ ಪಾಯಿಂಟ್ ಪಾಡ್ ನಾವು ಫೇಲ್ಯೂರ್ ಆಪುಂಡು ನಮಕ್ ಹೊರಗೆ ತೋಜ ಉಂಡು ಪೂರ ಓಕೆ ಆದಿಪ್ಪುಂಡು ನಮಡ ಬಟ್ ಹೊರ ಫೇಲ್ಯೂರ್ ಆಪುಂಡು ಅದಾಯಗೋಸ್ಕರ ಫೈಲಿಯರ್ ಆಯ್ರೆ ಫೈಲಿಯರ್ ಆಯ್ರೆ ಮೈನ್ ಕಾರಣ ಈ ನೀರ್ನೇ ಓಲ್ನಂಚಿನ ನೀರ್ದ ರೀತಿಯೇ ಉಪ್ಪುನಂಚಿನ ಒಂಜಿ ಲೈನ್ಸ್ ಉಪ್ಪುಂಡು ಈ ಭೂಮಿದ ಅಡಿಟ್ ಖನಿಜಾಂಶ ಉಪ್ಪುಂಡು ಈ ಖನಿಜಾಂಶನ ಟ್ರೆಡಿಷನಲ್ ಮೆಥಡ್ ತೂವಡು ಟೆಕ್ನಾಲಜಿ ಮೆಥಡ್ ತೂವಡು ವಾ ಮೆಥಡ್ಲ ಅವು ನಮಕ್ ನೀರ್ದ ರೀತಿಯೇ ತೊಯ್ಪುಂಡು ಅವು ನೀರ್ದ ಲೈನ್ ಎಂಚೊಪ್ಪುಂಡು ಅವೇ ರೀತಿ ಈ ನೆಟ್ ಖನಿಜಾಂಶಲ ಉಪ್ಪುಂಡು ಅಪ್ಪ ನಮ್ಮ ಐಕ್ ಪಾಯಿಂಟ್ ಕೊರ್ಪ ಹೆಚ್ಚಿನಕ್ಲ ಐಕ್ ಪಾಯಿಂಟ್ ಕೊರ್ಪೇರು ತಗೊಂಡವು ರೇರ್ ಕೆಲವು ಪ್ರದೇಶದ ಮಾತ್ರ ಕೆಲವು ಪ್ರದೇಶದ 4-5 ಬೋರ್ ಬಾಡ್ನಲ್ಲಿ ನೀರು ತಿಕ್ಕುಜಿ ಪಂಪೇರದ ಅಂಚಿನ ಪ್ರದೇಶದ ಕೆಲವು ಈ ಕಡೆ ಉಪ್ಪುಂಡವು ಅಂಚದು ಐನು ನಮ್ಮ ಭಾರಿ ಜಾಗ್ರತೆ ಮನ್ಪೊಡಪುಂಡು ಅವು ಡ್ರಿಲ್ ಅನಾಗ ಆ ಖನಿಜಾಂಶ ಕ್ರಾಸ್ ಆನಾಗ ಒಂಜಿ 3 ಸೆಕೆಂಡು ಧೂಳು ಪೋಪುನ ಉಂತುಳು ಡ್ರೈ ಧೂಳು ಪೋಪುನ ಉಂತುಳು ಬುಕ್ಕ ಪಿರ ಧೂಳು ಶುರು ಆಪುಂಡು ಅವು ಒಂಜಿ ರೀಸನ್ ಅವು ಎರಡನೇ ರೀಸನ್ ಒಂದು ಯಾಮರ್ ನಮ್ಮ ದೀಪತ್ತ ಪಾಯಿಂಟಿಗೆ ಯಾಮರ್ ದಿನಾಗ ಚೂರು ಆಪೆ ಗೀಪೆ ಕಾಂಡ ಅಂಚಿಂಚಾಂಡ ಅವಳ ಒಂಜಿ ಕಾರಣ ಆಪುಂಡು ಮಿಸ್ ಆಂಡ ಒಂಜಿ ಅವಳ ರೀಸನ್ ಬೊಕ್ಕ ಮೂಜಿನ ಕಾರಣದಾದ ಪಂಡ ನಮ್ಮ ಕೆಲವರಿಗೆ ಒಂಜಿ ಅಂದಾಜಿಪ್ಪುಂಡು ಈ ಏರಿಯಾಡ್ 200 ಫೀಟ್ ಪೂರೆಗ್ಲ ನೀರು ತಿಕ್ಕದಿನ ಡಿರೆಕ್ಟರ್ ತೂಯಿನಕ್ಲು ಪಂಡದು ಪೇರು 300 ಫೀಟ್ ತಾರೋಡು ಅಂಡ್ ಅಕ್ಲಂಜಿ 250-300 ಎತ್ತನಾಗ ಅಕ್ಲು ಉಂತ ಬೇರು ನಂಕ್ಲು ಪನ್ನಾತ್ ಅಕ್ಲು ಆಲ ಡ್ರಿಲ್ ಮನ್ಪುಜೇರು ಅಕ್ಲ ಒಂಜಿ ಮೆಜರ್ಮೆಂಟ್ ಭೂಮಿದವಳ ಎಂಚ ಪಂಡ ನಮ್ಮ ಬೆಟ್ಟರ್ದು ನೀರು ಎಂಚ ತಿರ್ತು ಜಪ್ಪುಂಡ ಅಂಚೆನೆ ಭೂಮಿದವಳ ಇಲ್ಲ ಒಂಜಿ ದಿಕ್ಕು ನೀರು ಜಂಪ್ ಆಪುಡು ಜಂಪ್ ಆನಾಗ ನಾವು ಈ ಪ್ರದೇಶದ ಒಂಜಿ 10 ಮೀಟ್ರ್ ಅಂಚಿ ಹೋದನಾಗ ನೀರು ಬಂಡೆರ್ದು ತಿರ್ತು ಜಂಪ್ ಆಪುಂಡು ಆ ರೀತಿ ಅಲ್ಪ ಡ್ರಿಲ್ ಮನ್ಪುನಾಗ ನಮಕ್ ಮೂಳು 250 ತಿಕ್ಕಂಡ ಅವಳು 450 ಮುಟ್ಟ ಪಾಯರ್ಲ ಚಾನ್ಸ್ ಉಂಟು ಅಂಚಾದ ನಮ್ಮ ಭೂಮಿದ ಮಿತ್ತದ ಎವರೇಜ್ ತೂದು ಅಲ್ಪ 200 ತಿಕ್ಕದಿನ ಮೂಳು 200 ತಿಕ್ಕದಿನ ಬಂಡದು ಅವೇ ರೇಂಜಿಡು ಉಂತಾಯರ ಬಲ್ಲಿ ಅಕ್ಲ ಡಿರೆಕ್ಟರ್ನಕ್ಲ ಏತ್ ಪಂಡೇರು ಆತ ನಮ್ಮ ಡ್ರಿಲ್ ಮನ್ಪೋಡು ಡ್ರಿಲ್ ಮಂತಿಜಿಂದ ಪಾಯಿಂಟ್ ಒಂಜಿ ಫೈಲ್ಯೂರ್ ಆಯರ ಚಾನ್ಸ್ ಉಂಟು ಬೊಕ್ಕ 4ನೇದಾದ ಪಂಡ ಪಾಯಿಂಟ್ ಸರಿಯಾದ ಲೈನ್ ಕೊರ್ಜೇರ್ದಂಡ ನಮ್ಮ ಡಿಟೆಕ್ಟ್ ಮನ್ಪುನಾಗ ಪಾಯಿಂಟ್ ಸರಿಯಾದ ಲೈನ್ ಕೊರ್ಜೇರ್ದಂಡ ಅವಳ ಫೈಲ್ಯೂರ್ ಕಾರಣ ಇತ ನಮ್ಮ ಬೋರ್ವೆಲ್ ಪಾಡ್ನಾಗ ನಮಕ್ ಒಂಜಿ ಸೀಸನ್ ಪಂದುಂಡ ಇತ್ತೆ ಈ ಟೈಮುಡೆ ದೆತ್ತಂಡ ಎಡ್ಡೆ ಪಂಡ ಅವು ಒಂಜಿ ಜನಕ್ಕುಲ್ನ ಕಲ್ಪನೆ ದಾದ ಪಂಡ ಮರಿಯಲಡ್ ಪಂಡ ನೀರು ಎಂದು ಆಪುಂಡು ಸರಿ ಮರಿಯಲಡ್ ಪಂಡ ಒಂಜಿ 100 ಫೀಟದ ಉಳಾಯ್ದ ಮಾತಾಂಡ ನೀರವು ಪಂಡ್ರೆ ಆಪುಜಿ ಮರಿಯಲ ಮೇಲ್ದ ನೀರು ಅದಪುಂಡು ಹೆಚ್ಚಿನ ನೀರು ಮರಿಯಲಡ್ ಬೋರ್ ಪಾಡು ಅರೆಗಲಡ್ ಬೋರ್ ಪಾಡು ಸೇಮ್ ಉಪ್ಪುಂಡು 100 ಫೀಟರ್ದು ಮಿತ್ತು ಎಬವ್ ಇತ್ತಂದಂಡ ಅವು ಸೇಮ್ ಉಪ್ಪುಂಡು ಮರಿಯಲಡ್ ಆವಡು ಅರೆಗಲಡ್ ಆವಡು ಒಂಜೇ ಲೆಕ್ಕ ಉಪ್ಪುಂಡು ಅಪಗ ಅವು ಬೋರು ಆ ಟೈಮ್ಲ ಪಾಡೋಲಿ ನಮಕ್ ಗಾಡಿ ಉಂತಾಯರ ಸಮಸ್ಯೆ ಆಪುಂಡು ಕೆಸರು ಮಾತ ಉಪ್ಪುನಾಗ ಯೋಗೀಶ್ ಅಣ್ಣ ಇತ್ತೆ ಇರು ಬೋರ್ವೆಲ್ದ ವರ್ಕ್ ಮಲ್ತೊಂದುಲ್ಲಾರು ಒಂದು ನಮಕ್ ಏಪಲ್ ಉಪ್ಪುಜಿ ಪಂಡ ವರ್ಷ ಇಡೀ ನೇಟೆ ನಮಕ್ ಬೇನೊಂದು ಪೆರಾಪುಜಿ ಅವೊಂಜಿ ಸೀಸನ್ ಬತ್ತಲೆಗ ಜನಕ್ಕಲು ಲೆತ್ತಲೆಗ ಬಟ್ ಈ ಅವು ಟೈಮ್ ಹತ್ತಂದನ ಟೈಮುಡು ಎಂಜಿನ ಬೇಲೆ ಅಲ್ತೊಂದುಲ್ಲಾರು ಹತ್ತಂದ ಟೈಮುಡು ಎಂಗ ಶಾಪ್ ಉಂಡು ದೈಗೋಲ್ಡ್ ಧನಲಕ್ಷ್ಮಿ ಎಲೆಕ್ಟ್ರಿಕಲ್ ಶಾಪ್ ಉಂಡು ಆ ಶಾಪ್ ಬೊಕ್ಕ ಎಲೆಕ್ಟ್ರಿಕಲ್ ಕಾಂಟ್ರಾಕ್ಟ್ ವಹಿಸುವ ಅವು ಮಲ್ತೊಂದುಲ್ಲೆ
ಎಲೆಕ್ಟ್ರಿಕಲ್ ಕೆಲಸ ಮಾತ ಮಂತೊಂದು ಉಪ್ಪು. ಓಕೆ ಇತ್ತೆ ನಿಕ್ಲೆಗ್ ಒಂದೆಟ್ಟಿತ್ತು ಬೋರ್ವೆಲ್ದ ನಮ್ಮದು ಜೀವನ ಸಾಗಿಸವನಂಚಿನ ಒಂದು ಉಂಡ ಬೋರ್ವೆಲ್ನೇ ಪಂಡದ ಜೀವನ ಸಾಗಿಸಾರೆ ಮರಿಯಲಡ್ದ ಅಲಪ್ಪು ಜತ ಒಂದು ಅರೆಗಲಡ್ ಮಾತ್ರ ಈ ಸೀಸನ್ ಉಪ್ಪುನೆ ಮರಿಯಲಡ್ದ ಅಲಪ್ಪು ಜಪಗ ಇಂಕ್ಲ ಶಾಪ್ ಉಂಡು ಎಲೆಕ್ಟ್ರಿಕಲ್ ಐಟ್ ಮೇಂಟೈನ್ ಮಂತೊಂದು ಉಪ್ಪು. ಓಕೆ ಇತ್ತ ನಮ್ಮ ಏರಾನ್ಲ ಒಂಜಿ ಬೋರ್ವೆಲ್ ಪಾಡಪಾವಡುಂದಾಂಡ ಐಕ್ ಏತ್ ಕಾಸ್ಟ್ ಬೂರುಂಡು ಬೋರ್ವೆಲ್ದ ಕಾಸ್ಟ್ ಪಂಡ ಇರೆಗ್ ಕೇಸಿಂಗ್ದ ಮಿತ್ತ ಡಿಪೆಂಡ್ ಆದು ಉಪ್ಪುಂಡು. ಕೆಲವು ಏರಿಯಾಡ್ ಕೇಸಿಂಗ್ ಲಾಂಗ್ ಕೇಸಿಂಗ್ ಪೋಪುಂಡು. ಲಾಂಗ್ ಕೇಸಿಂಗ್ ಪೋನಾಗ ಎಕ್ಸ್ಪೆನ್ಸ್ ಜಾಸ್ತಿ ಆಪುಂಡು. ಡ್ರಿಲ್ಲಿಂಗಿಗೆ ಸಾಧಾರಣ ಅವಕ್ಕೆ ಮೆಜರ್ಮೆಂಟ್ ಮನ್ಪೇರ ಆಪುಂಡು. ಒಂಜಿ 400 ಫೀಟ್ ಹಾಕುಂದಂಡ ಒಂಜಿ 60,000 50,000 ಬರ್ಪುಂಡು. ಆ ಕೇಸಿಂಗ್ ಡಿಪೆಂಡ್ ಆದು ಪೋಪುಂಡು. ಕೇಸಿಂಗ್ ಲಾಂಗ್ ಪೋಂಡ ಅಕ್ಲೆಗ್ ಚಾರ್ಜ್ ಹೆಚ್ಚಾಪುಂಡು. ಅಂಚ ಸಾಧಾರಣ ನಾರ್ಮಲ್ ಆದು ಒಂದೂವರೆ ಬೋರ್ಡ್ ಆಪುಂಡು. ಕೇಸಿಂಗ್ ಪಣಿ ಲಾಂಗ್ ಒಂದು 100 ಫೀಟ್ ಕೇಸಿಂಗ್ ಪೋದು ಒಂಜಿ ಬೋರ್ವೆಲ್ ಪಾಡ್ದು ಮೋಟ್ರ್ ಮಾತ ಪಾಡ್ದಾನ ಒಂದೂವರೆ ಮುಟ್ಟ ಪೋಪುಂಡು. ಇರು ಕಡೇಕಾದು ನಮ್ಮ ಬೋರ್ವೆಲ್ ಪಾಡ್ರಪ್ಪುನಂಚಿನ ರೈತರಿಗೆ ದಾದ ಪನ್ಪರೇರು ರೈತರಿಗೆ ದಾದ ಪಂಡ ಬೋರ್ವೆಲ್ ಪಾಡ್ನಕ್ಲೆ ಮಾತೆರೆಗ್ಲ ನೀರು ತಿಕ್ಕೊಡುಂದೇ ಅನ್ಬಯಸುವೆ ಏರೇ ಬೋರ್ ಪನ್ಪಾಡು ಅಕ್ಲೆ ನೀರು ತಿಕ್ಕಡ ಆತು ಖರ್ಚು ಮಂತದ ಬೋರ್ ಮನ್ಪುಣೆ ಬೊಕ್ಕ ರಡ್ನೇದಾದ ನೀರು ಇಂಗಿಸವನ ಆಯ್ನಾತ್ ಕ್ರಮ ಮನ್ಪಾಡು ನೀರು ರೀಫಿಲ್ ಮನ್ಪುಣ ಅಂಚಿನ ಬೋರ್ಗು ಅವು ನೀರ್ದ ಮಟ್ಟ ಹೆಚ್ಚಾಪುಂಡು. ಬೊಕ್ಕ ಪಕ್ಕಡೆ ಈ ನೀರನ್ನ ಕೆಲವರು ಯೂಸ್ ಮನ್ಪುವೆರು ಪಕ್ಕಡೆ ಒಂಜಿ ವೇಸ್ಟ್ ಮಂತೊಂದು ಉಪ್ಪುವೆರು ಕೆಲವರು ಅವು ಮಾತ ಮನ್ಪೆರೆ ಬಲ್ಲಿ ನೀರು ಪಂಡ ಆತ ಅನಿವಾರ್ಯ ಪಂಡ ಕೆಲವು ಏರಿಯಾಡ್ ಯಾನು ಪೋದು ತೂನ ಕೆಲವರಿಗೆ ಪರಿಯರೆ ನೀರಿಜ್ಜಿ ಅಂದನಂಚಿನ ಪರಿಸ್ಥಿತಿ ಉಪ್ಪುಂಡು ನಾನು ಕಣ್ಣಾರೆ ತೂಯಿನ ಅಂಚದ ನೀರನ್ನು ಏರ್ಲ ವೇಸ್ಟ್ ಮನ್ಪೊರ್ಚಿಂದು ಈ ಮೂಲಕ ಪಣಿಯರೆ ತಯಾರು